Surprise! Hello busy people, welcome back to my channel Kannada Supermom, all the way from America. ಹಾಯ್ ನಮಸ್ತೆ ವಾಟ್ಸ್ಆಪ್ ವ್ಯೂವರ್ಸ್. ಫಸ್ಟ್ ಆಫ್ ಆಲ್ ಎಲ್ರಿಗೂ ಹ್ಯಾಪಿ ಗಣೇಶ್ ಚತುರ್ಥಿ. ಸೊ ಇವತ್ತಿನ ವಿಡಿಯೋ ಅಪ್ಲೋಡ್ ಮಾಡೋದು ಸ್ವಲ್ಪ ಲೇಟ್ ಆಯಿತು. ಗಣೇಶ್ ಚತುರ್ಥಿ ದಿನ ಮನೆಯೆಲ್ಲ ಕ್ಲೀನ್ ಮಾಡಿ ಆಮೇಲೆ ಬೇಬಿಗೆ ಒಂದು ಹೊಸ ಸೈಕಲ್ ತೊಗೊಂಡು ಬಂದಿದ್ವಿ. ಸೊ ಅದ್ರ ಬಗ್ಗೆನೇ ಈ ವಿಡಿಯೋ. ನನಗೆ ಬೇಬಿ ತುಂಬಾನೇ ಹೆಲ್ಪ್ ಮಾಡ್ತಾನೆ ಎಲ್ಲದರಲ್ಲೂ. ನೀವು ಈ ವಿಡಿಯೋದಲ್ಲಿ ಅದನ್ನ ನೋಡ್ಬೋದು. ನಾವೇನೇ ಮಾಡ್ತಾ ಇದೀವಿ ಅಂತಂದ್ರೂ ಅವ್ನು ಫಸ್ಟ್ ಅದನ್ನ ಮಾಡಬೇಕು, ಅದಾದ್ಮೇಲೆ ನಮಗ್ ಕೊಡೋದು ಅವನು. ಈ ಕೋವಿಡ್ ಇಂದ ಮನೇಲೇ ಇರೋದ್ರಿಂದ ಅವ್ನು ನಮ್ಮನ್ನ ನೋಡಿ ನೋಡಿ ಎಲ್ಲಾನು ಫಾಲೋ ಮಾಡ್ತಾ ಇದ್ದಾನೆ. ಸೊ ಅದೊಂಥರ ಅಡ್ವಾಂಟೇಜ್ ಆಗಿದೆ ಇವಾಗ. ಪ್ರತಿಯೊಂದ್ರಲ್ಲೂ ಅವನು ಹೆಲ್ಪ್ ಮಾಡ್ಬೇಕು ಅಂತ ಇರ್ತಾನೆ. ಒನ್ಸ್ ಅಗೇನ್ ಹ್ಯಾಪಿ ಗಣೇಶ್ ಚತುರ್ಥಿ ಅಂಡ್ ಚೆಕ್ ಔಟ್ ದ ವಿಡಿಯೋ. Come on, come on. High five, high five, high five. Super. High five. High five. ಓಕೆ ಬಿಟ್ಟು ಎಲ್ಲ ಶೂಸ್ ಒಳಗೆ ಹಾಕು, ಶೂಸ್ ಒಳಗೆ ಹಾಕೆಲ್ಲವು. ಗುಡ್ ಬಾಯ್. ಅವನೇನಾದ್ರೂ ಕ್ಲೀನ್ ಮಾಡ್ತಾ ಇದ್ದಾನೆ ಇಲ್ಲ ಏನಾದ್ರೂ ಅರೇಂಜ್ ಮಾಡ್ತಾ ಇದ್ದಾನೆ ಅಂತಂದ್ರೆ ನಾವು ಏನಾದ್ರೂ ಅದನ್ನ ಮುಟ್ಟಕ್ ಹೋದ್ರು ಕೂಡ ಅವನು ಕಿರ್ಚಾಡ್ತಾನೆ, ಅದನ್ನೆಲ್ಲ ಕಿತ್ ಬಿಸಾಕ್ತಾನೆ. ಸೊ ಹಂಗಾಗಿ ನಾನು ಅವನ್ಗೆ ಬಿಟ್ಬಿಡ್ತೀನಿ ಅದನ್ನ ಕಂಪ್ಲೀಟ್ ಮಾಡ್ಲಿ ಅಂತ. ಮಮ್ಮನ್ ಶೂಸ್. ಗುಡ್. ಡ್ಯಾಡನ್ ಶೂಸ್. ಬೇಬಿ ಶೂಸ್. Okay, close the door. Close the door. Good. ಟೇಬಲ್ ಮೇಲೆ ಇಡು. ಗುಡ್. ಆ ಮ್ಯಾಟ್ ಮೇಲೆ ಇಡು. ಓಕೆ, ಕ್ಲೀನ್ ಅಪ್. ಇಲ್ಲಿ ಟೇಬಲ್ ಮೇಲೆ ಇಡು. ಓಕೆ, ಸ್ಯಾನಿಟೈಸರ್ ಹಚ್ಕೋ. ಶೂಸ್ ಮುಟ್ಟಿಯಲ್ಲಿ ಸ್ಯಾನಿಟೈಸರ್ ಹಚ್ಕೋ. ಸ್ಯಾನಿಟೈಸರ್. ಗುಡ್ ಬಾಯ್. ಓಕೆ, ಚೇರ್ ಇಡು. ಚೇರ್ ತೆಗೆದಿಡು. ಪಪ್ಪ ಕೊಡು, ಡ್ಯಾಡ ಹಾಕ್ತದೆ. ಅಲ್ಲಿ ಒಯ್ದಿಟ್ಟು ಬಾ. Eto. Good job. ಗುಡ್ ಜಾಬ್. ಅವು ನ್ಯಾಪ್ಕಿನ್ ಒಳಗೆ ಹಾಕು. ನಿನ್ನ ಬಿಬ್ಬು ನ್ಯಾಪ್ಕಿನ್ ಒಳಗೆ ಹಾಕು. ಗುಡ್. ಈ ಕಪ್ಸ್ ಎಲ್ಲ ತಗೋ. ಟೇಕ್ ಯುವರ್ ಕಪ್ಸ್. ಅಲ್ಲೆಲ್ಲ ಜೋಡಿಸು. Take all the cups. Stack it. Yes, good job. Stack it. ಗುಡ್ ಜಾಬ್. ಓಕೆ, ಅಲ್ಲಿಟ್ ಬಾ. ಗುಡ್. ಕಾರ್ ತಗೋ, ಕಾರ್ ಇಡು. ಸ್ಕಿಪ್ಪಿಂಗ್ ಕಾರ್ ಎಲ್ಲ ಅಲ್ಲಿಡು. Take this. ಕಾರ್. ನಿನ್ನ ಬಾಲ್ ತೊಗೊಂಡೋಗು. ಟೇಕ್ ಯೋ ಬಾಲ್. ಅಲ್ಲಿಡು. ಟಾಯ್ಸ್ ಹತ್ರ ಇಡು. ಕಾರ್ ಒಳಗೆ ಹಾಕ. ಗುಡ್. ಆಲ್ ಡನ್. ಕ್ಲೀನ್. Yes. Bidu, come this side. ಸರಿ ಬಿಟ್ಟು. ಗ್ರಾಸರಿ ಶಾಪಿಂಗ್ ಆಯ್ತು, ಗ್ರಾಸರಿ ಕ್ಲೀನಿಂಗ್ ಆಯ್ತು, ಹಾಲ್ ಅಂಡ್ ಬೆಡ್ರೂಮ್ ಎಲ್ಲ ಕ್ಲೀನಿಂಗ್ ಆಯ್ತು. ಸೊ ಇವಾಗ ಲೆಟ್ ಮಿ ಕ್ಲೀನ್ ಮೈ ಕಿಚನ್. ವೇಟ್. ನಾನು ಮಾಡ್ಕೊಡ್ತೀನಿ ತಡಿ. ನಾನು ಮಾಡ್ಕೊಡ್ತೀನಿ. ವೇಟ್ ಬಿಟ್ಟು. ನಾನಿಲ್ಲಿ. ಓಕೆ, ಯು ಡು ಇಟ್. ನಾವೇನಾದ್ರೂ ಕೆಲಸ ಮಾಡ್ತಾ ಇರ್ಬೇಕಾದಾಗ ಅವ್ನು ಎದುರುಗಡೆ ಇದ್ರೆ ಸೊ ಫಸ್ಟ್ ಅವ್ನು ಅದನ್ನ ಮಾಡ್ಲೇಬೇಕು. ಅಲ್ಲಿ ತನಕ ನಮಗೆ ಮಾಡೋದಕ್ಕೆ ಬಿಡೋದೇ ಇಲ್ಲ. ಅಂಡ್ ಅದು ಕುಕಿಂಗ್ ಆಗಿರ್ಲಿ, ಕ್ಲೀನಿಂಗ್ ಆಗಿರ್ಲಿ, ಲಾಂಡ್ರಿ ಆಗಿರ್ಲಿ, ವಾಟ್ ಎವರ್ ಇಟ್ ಈಸ್. ಸೊ ಫಸ್ಟ್ ಅವ್ನು ಅದನ್ನ ಮಾಡಿದ್ಮೇಲೆನೆ ನಮಗೆ ಟರ್ನ್ ಕೊಡ್ತಾನೆ. ಓಕೆ, ನಾ ಮಾಡ್ಲಾ? I'll do it now. Okay. Give it to mama.
now it's Mama's turn. Okay, ಎಲ್ಲಾನು ಮರದಾಗ ಹಾಕು. ಕಸ ಹಾಕದ್ರಾಗ ಕಸ ಹಾಕದು ತೆಗ್ದಾಕು. ತಗೋದು ಅದ್ರಾಗ ಹಾಕು ಕಸ ಹಾಕು. ಎಲ್ಲ ಕಸ ಹಾಕು. ಗುಡ್ ಬಾಯ್. ಓಕೆ ಬಟ್ಟೆ ಮಡ್ಚಮ್ಮ. ಬಟ್ಟೆ ಮಡ್ಚಮ್ಮ ತಗೊಂಡು ರೆಡ್ ತಗೊಂಡು ನಡಿ ಫೋಲ್ಡ್ ಮಾಡೋಣ. ಕಮಾನ್ ಕಮಾನ್ ಕಮಾನ್, ಯು ಕಾಂಟ್ ಡೂ ಇಟ್ ಬಿಟ್ಟು. Okay, that's it. Let's fold. Let's fold. ನೀನು ಅದು ಹಾಕು. We have to fold it now. To give one by one to Mama. I have to fold. Yeah, good boy. Bitu, ha. Oi, bedroom ಗೆ ತಗೊಂಡೋಗು. ಬರ್ತೀನಿ ನಡಿ. Take it. Keep it in the bedroom. ಚಲೋ. Hey, no. ಚಲೋ. Keep it on the bed. Surprise! Bitu, close the door. Bitu, open. We are done with all the work, so now let's unpack his first bicycle. Cycle, Bitu, cycle! Yay! Ali, Papa, cycle. ಇದು ಬಂದು ನಾರ್ಮಲ್ ಸೈಕಲ್ ತರ ಅಲ್ಲ, ಇದು 4-in-1 ಸೈಕಲ್. ಸೊ ಇದರಲ್ಲಿ ನಾವು ವೀಲ್ಸ್ನ ಸೆಪ್ರೇಟ್ ಮಾಡಿಬಿಟ್ಟು ಇದನ್ನ ಟ್ರೈಸೈಕಲ್ ಆಗಿ ಯೂಸ್ ಮಾಡ್ಬೋದು. ಇಲ್ಲ ಅಂತಂದ್ರೆ ಇದಕ್ಕೆ ಪೆಡಲ್ಸ್ ಹಾಕ್ಬಿಟ್ಟು ಬೈಸಿಕಲ್ ತರ ಯೂಸ್ ಮಾಡ್ಬೋದು. ಆ್ಯಂಡ್ ಎಲ್ಲಾನು ತೆಗೆದ್ಬಿಟ್ಟು ನಾವು ಇದನ್ನ ಬ್ಯಾಲೆನ್ಸಿಂಗ್ ಸೈಕಲ್ ಆಗಿನೂ ಯೂಸ್ ಮಾಡ್ಬೋದು. ಸೊ ಈ ಏಜಲ್ಲಿ ಇವ್ರಿಗೆ ಸ್ವಲ್ಪ ಕಲಿಯಕ್ಕೆ ಯೂಸ್ ಆಗುತ್ತೆ ಅಂತ ನಾವು ಇದನ್ನ ತಗೊಂಡ್ವಿ. Okay, Bitu, sit with Dada. Sit. Good boy. Okay, let's see how to assemble this one. Sit. New cycle. Dance. Yay. Dance. Okay, go. Cycle. Okay, this has to go. You cannot do that, Bitu. Can you do it? Close, madam. Okay, you do it. The cycle is ready. Bitu, ready? Come on, surprise! Come on. Sit, Bitu. Come on. Aayush.
ದೊಡ್ಡದಾಗುತ್ತಾ? ಇದು ದೊಡ್ಡದು. Come friends. Keep legs here. Push. Do this, do this, do this. Boom. Push bit. Do this. Push. Good job. Good job. Good Press job. it. Press it. Press. Press. Yes. Yes. Press. Press. ತಗೋ ಅಲ್ಲಿ ಇಟ್ಕೋ. ನಾವೇನಾದ್ರೂ ಕೆಲಸ ಮಾಡ್ತಿದ್ರೆ ಅದರಲ್ಲಿ ಇನ್ವಾಲ್ವ್ ಆಗಿ ಅವ್ನಿಗೇನಾದ್ರೂ ಟಾಸ್ಕ್ ಆಗ್ಲಿ ಇಲ್ಲ ಅಂತಂದ್ರೆ ಅವ್ನಿಗೇನಾದ್ರೂ ಕೆಲಸ ಕೊಟ್ರೆ ಅವ್ನಿಗೆ ತುಂಬಾ ಖುಷಿ ಆಗುತ್ತೆ. ಅವ್ನು ಅದನ್ನ ಅಷ್ಟು ಖುಷಿಯಿಂದ ಮಾಡ್ತಾನೆ. ಇಲ್ಲ ಅಂತಂದ್ರೆ ಗೇಮ್ಸು ಇಲ್ಲ ಆಕ್ಟಿವಿಟೀಸು ಇಲ್ಲ ಅಂತಂದ್ರೆ ಹೊರಗೆ ಕರ್ಕೊಂಡು ಹೋಗ್ಬೇಕು, ನಮ್ಮನ್ ಮಾತ್ರ ಸಖತ್ತಾಗಿ ಬ್ಯುಸಿ ಇಡ್ತಾನೆ. ಸೊ ಹಂಗಾಗಿ ನಾನು ಅವ್ನಿಗೆ ಈ ತರನು ಎಂಗೇಜ್ ಮಾಡ್ತಾ ಇರ್ತೀನಿ. ಹಿಡ್ಕೊ. ಅದು ಬೇಡ. ತಗೋ ಹಿಡ್ಕೋ. ನಡಿ. ಅಲ್ಲಿಟ್ಟು ಬಾ ಡೋರ್ ಹತ್ರ. ಒಳಗಿಡು. ತಗೋ. ಅಲ್ಲಿ ಡೋರ್ ಹತ್ರ ಇಡು ಬಾಕ್ಸ್. ದಬ್ಕೊಂಡೋಗಿ ಪುಷ್ ಇಡು ದ ಡೋರ್. ಬಾ. ತೊಂಬ ಜಲ್ದಿ ತೊಂಬರಿ. ಗುಡ್ ಜಾಬ್. ಗುಡ್. ಎಲ್ಲಿಡು. Thank you for watching my video. Please like, share and subscribe to my channel. See you all next time. Bye bye.